ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನು ನಮ್ಮ ಮನ್ಪುಗ ಸಬ್ಸಿಗೆ ಸೊಪ್ಪುದ ಒಂಜಿ ರೊಟ್ಟಿ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಕಟ್ಟ ಸಬ್ಸಿಗೆ ಸೊಪ್ಪು, ಒಂಜಿ ಕಪ್ಪು ತಾರೈ, ಒಂಜಿ ನೀರುಳ್ಳಿ ಮಲ್ಲ, ಒಂಜಿ 4 ಕಾಯಿ ಮುಂಚಿ, ಮತ್ತೆ ಒಂಜರ ಕಪ್ಪು ಬೊಳಂತರಿ, ಒಂಜರ ಕಪ್ಪು ಕಜಾರಿ. నేను ಗಟ್ಟಿ ಕಡೆ ಹೊಡಿತೆ ಗ್ರೈಂಡ್ ಮನ್ಪುಗ ಮಿಕ್ಸಿ ಪಾಡ್ದು. ಮತ್ತೆ ಮಿಕ್ಸಿ ಪಾಡ್ದು ನಮ್ಮ ಐತೆ ಅಂತ ನೀರು ಪಾಡ್ಗ ಅಂತ ಗಟ್ಟಿ ಮನ್ಪುಡು ಒಂದು ಬಂದ ಮುಚ್ಚಳ ಮುಚ್ಚಿದ್ದು ಗ್ರೈಂಡ್ ಮನ್ಪುಗ. ಮತ್ತೆ ಅರ್ಧ ನೈಸ್ ಆಯ್ಕ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು. ಬೊಕ್ಕ ಸಕ್ಕರೆಲ ಬೋಡ್ನ ಪಾಡಲಿ ಇದನ್ನ ಸ್ಕಿಪ್ ಮನ್ಪುಗ ಅತ್ತೆ. ಮತ್ತೆ ಒಂದು ತೂಕ ನೈಸ ನಮ್ಮದು ಈ ದಪ್ಪ ಮಾಡು. ಮತ್ತೆ ಈ ಬಂದ ನೆಕ್ ಪಾಡ್ಗ. ಮತ್ತೆ ಸಬ್ಸಿಗೆ ಸೊಪ್ಪು ಹೇಗೆ ಪಾಡ್ಗ. ಮುಂಚೆನೆ ನೀರುಳ್ಳಿನ ಪಾಡ್ಗ, ಮುಂಚೆನೆ ಕಾಯಿ ಮುಂಚಿನ ಪಾಡ್ಗ ಪೂರ ಪಾಡ್ಗ. ಒಂದೊಂದು ಕಪ್ಪು ತಾರ ಇಲ್ಲ ಮಾಡ್ಗ. ಮತ್ತು ಕೈಟೆ ಮಿಕ್ಸ್ ಮನ್ಪುಗ ನಾನು ಈ ಬಂದನು ಮತ್ತು ರೆಡಿಯಾಗಿ ದಪ್ಪ ಬರೋದು ಬಂದ ನೀನು ಕೈಟೆ ಪತ್ತ ಮುಂಚೆ. ಮತ್ತು ಒಂಜಿ ಕಾಲು ಇತ್ತ ಈ ಕೊಂಚ ಎಣ್ಣೆ ಪಾಡ್ಗ. ಮತ್ತು ಒಂದು ಹಿಟ್ಟನ್ನು ಕೆಲ್ಪುಡು ಪತ್ತ ಕೈ ಕೊಂಚ ನೀರು ಪಕ್ಕ ತಗೊಳ್ಳಿ ನಾವು ನಮ್ಮ ಕೈಟೆ ಬರ್ತದೆ. ಮತ್ತೆ ಆಯ್ತಾ ಮೇಲೆ ಕೊಂಚ ಮೂರು ಎಣ್ಣೆ ಪಾಡ್ದ, ಎಣ್ಣೆ ಪಾಡ್ದು ಮುಚ್ಚಳ ಮುಚ್ಚಿಗ. ಮತ್ತೆ ಮುಚ್ಚಳ ದಿಪ್ಪುಗ ಮಗತ್ತು ಮಾಡ್ಬೇಕು ನಾನು. ತೊಲೆ ಫ್ರೆಂಡ್ಸ್ ರೆಡಿ ಆಂಡ್ ಸಬ್ಸಿಗೆ ಸೊಪ್ಪುದ ರೊಟ್ಟಿ. ಬೊಕೊಂದು ಮಸ್ತ್ ಎಡ್ಡೆ ಅಲ್ತಕ್ಕೆ ತಂಪಲಂದು ಬೊಕೊಂದು ಏನು ಚಟ್ನಿ ಮನ್ಪಿಜಿ ಮೀನು ಸಾರ್ದ ಎಟ್ಟು ಎಡ್ಡೆ ಹಾಕೊಂಡು ತಿಂದ್ರೆ ಶೋಕ್ ಹಾಕೊಂಡು ರೊಟ್ಟಿ ತಿಂದರೆ ಖಾರ ಖಾರ ಉಂಡು ಈಗ ಬೋರ್ಡಲ್ಲಿ ಇಜ್ಜು ಸಾರು ಪೂರ. ಓಕೆ ಹೆಲ್ತ್ಗೆ ಮಸ್ತ್ ಎಡ್ಡೆನು ಸಬ್ಸಿಗೆ ತಂಪಲಾಗೆ ಮುಂಚ ಶುಗರ್ ದಕ್ಲೆಲ್ಲ ಮಸ್ತ್ ಎಡ್ಡೆಗೆ ಪೂರ ಸಬ್ಸಿಗೆ ಸೊಪ್ಪು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.